ಊರಗ್ಲೆಲ್ಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಪೇರ್ದ ಪೊಡಿಟ್ಟು ಒಂಜಿ ಬರ್ಫಿ ಮಲ್ಪುಗ. ಐಕ್ ಮುಲ್ಪ ಯಾನ್ 400 ಗ್ರಾಮ್ ದಾತ್ ಪೇರ್ದ ಪೊಡಿ ದೆತ್ತೊಂದೆ. ಅವೆ ನಿತ್ತೆ ಒಂಜಿ ಬಾಣಲೆಗ್ ಪಾಡ್ದ್ ಐಕ್ 3/4 ಬೌಲ್ ದಾತ್ ನೀರ್ ಪಾಡ್ದ್ ಗಂಟೆ ಜಂದೆಲಕ್ಕ ನಮ ಬೆರವೊಡು. ನಿಕುಲು ನನ್ನಲ ಎನ್ನ ಚಾನೆಲ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿ ಜನ ಸಬ್ಸ್ಕ್ರೈಬ್ ಮಲ್ತದು ಐತ ಬರೀಟಿತ್ತಿನ bell button all ಪಂದ್ ಪ್ರೆಸ್ ಮಲ್ತಂಡ ನಿಗಲೆ ಪೂರಾ video first notification ತಿಕ್ಕೊಂಡು. ಇತ್ತೆ ಒಂದು ಕಲ್ಲಡ ದಾಂಡ ನಮ ಒಂದೆನ್ ನಮ್ಮ ಇತ್ತೆ ಗ್ಯಾಸ್ ಇರ್ದಿದ್ದು ಕೊದ್ಯವಡು ತುಲೆ ಇಂಚ ಚೌಂಟು ಮಕ್ತೊಂದೇ ಇಪ್ಪೊಡು ಅಡಿಪತ್ತರೆ ಪುಡಿಯರೆ ಬಲ್ಲಿ. ನಿಗ್ಲಿಗ್ ಇಷ್ಟಾಂಡ ಆಯ್ನಾತ್ ಜನಕ ಶೇರ್ ಮಲ್ಪಲೆ ಅಂಚನೆ ಇಷ್ಟಾಂಡ ಲೈಕ್ ಮಲ್ಪಲೆ ಬೊಕ ನಿಕ್ಲ ಅಭಿಪ್ರಾಯ ನಿಂಕ ಕಮೆಂಟ್ ಮೂಲಕ ಪನ್ಲೆ. ಇಂಚನೆ ನಮ್ಮ ಕೈ ಬುಡಂದೆ ತಿರ್ಗವಂದೆ ಇಪ್ಪೊಡು ಅಡಿಪತ್ತಂಡ ನಮ್ಮ ಬರ್ಫಿದ ಟೇಸ್ಟ್ ಹಾಳಾಪುಂಡು, ಸ್ಮೆಲ್ಲೆಲ್ಲ ಚೇಂಜ್ ಆಪುಂಡು. ಇತ್ತೆ ಮುಲ್ಪ ಕೊದ್ಯೊಂದು ಬನ್ನಗ ನಮ್ಮ ಒಂಜಿ ಚಮಚದಾತ್ ಲಿಂಬೆ ರಸ ಪಾಡೋಡು, ಒಂಜೇ ಚಮಚ ಯಾವು ಜಾಸ್ತಿ ಬೊಡ್ಚಿ. ಇತ್ತೆ ತುಲೆ ಒಂದು ಲಿಂಬೆ ರಸ ಪಾಡ್ನೆಡ್ದಾತ್ರ ಅವು ಪದ್ರ ಪದ್ರ ಆದ್ ಪುಡ ಒಂದು ಪೇರು ಪುಡ ಉಂಡು ಅಂಚ ಪದ್ರ ಪದ್ರ ಆದ್ ಬರ್ಪುಂಡು, ಜಾಸ್ತಿ ಲಿಂಬೆ ರಸ ಪಾಡುಚ್ಚಿ. ಇತ್ತೆ ಉಂದೆ ನಮ್ಮ ಕುಂದ ಕುಂದದು ಒಂದು ಫುಲ್ ಡ್ರೈ ಆವೊಡು, ನೆಟ್ ನೀರ್ದ ಅಂಶ ಚೂರ್ಲ ಇಪ್ಪರೆ ಬಲ್ಲಿ ಆತ್ನೆಟ ಕುಂದವಡು. ಇತ್ತೆ ಯಾನ್ ಉಂದೆನ್ ಬೊಕೊಂಜಿ ತವಾಗ್ ಪಾಡೊಂದುಲ್ಲೆ, ನಾನ್ ಸ್ಟಿಕ್ ತವಾಗ್. ನಾನ್ ಸ್ಟಿಕ್ ದೈಟ್ ಮಸ್ತ್ ಶೋಕ್ ಆಪುಂಡು ಈ ಬರ್ಫಿ ಮಲ್ಪರೆಗ್. ತುಲೆ ಇತ್ತೆ ಉಂದೆನ್ ನಮ ಇಂಚನೆ ನೀರು ಆಜೋಡು ನೆತ್ತ ಆತ್ನೆಟ ಇಂಚನೆ full flame gas ದೀದ್ ಕೊದ್ದಿಯಾವಾಗ ಇಂಚನೆ ತುಲೆ ಇತ್ತೆ ನೀರು ಆಜಿಂಡು ಮುಲ್ಪ. ಇತ್ತೆ ಅನ್ನೆಕ್ಕನೆ ಸಕ್ಕರೆ ಪಾಡೊಂದುಲ್ಲೆ, ಒಂಜಿ ಅರ್ಧ ಕಪ್ಪುದಾತ್ ಸಕ್ಕರೆ ಪಾಡಿಯ. ಪೇರ್ದ ಪುಡಿ ಚೀಪೆ ಇಪ್ಪುಂಡು ಅಂಚ ನಮ ಸಕ್ಕರೆ ತೂದು ಪಾಡೊಂಡ ಆಂಡ್ ನೆಕ್ಕ ಅರ್ಧ ಕಪ್ಪು ಸಕ್ಕರೆ ಯಾವುಂಡು. ಇತ್ತೆ ಉಂದೆ ನಮ ಶೋಕು ಇಂಚನೆ ಕೈ ಬುಡಂದೆ ಬೆರವೊಡು. ತುಲೆ ಇತ್ತೆ ನೆತ್ತ ನೀರ್ದ ಪಸೆಲ ಪೂರ ಡ್ರೈ ಆವೊಂದು ಬತ್ತಂಡು. ಇತ್ತೆ ಮುಲ್ಪ ಯಾನ್ ಒಂಜಿ ಚಮಚದಾತ್ ನೆಯ್ ಪಾಡುವೆ. ಉಂದೆಲ್ಲ ನಮ್ಮ ಶೋಕು ಬೆರವುಗ. ಒಂದು ಜೋಕ್ಲೆಗಂತೂ ಮಸ್ತ್ ಖುಷಿ ಆಪುಂಡು ತಿನ್ರೆ, ಅಂಚನೆ ಮಲ್ಲಗಲೆಗ್ಲ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ದಾಲ ಇಂಗ್ರೀಡಿಯೆಂಟ್ಸ್ಲ ಇಜ್ಜಿ, ಪೇರ್ದ ಪೊಡಿ ಸಕ್ಕರೆ ನೆಯ್ ಚೂರು ಇತ್ತಂಡ ಆಂಡ್ ಬೇಗನೆ ಆಪುಂಡು. ಒಂದು ತುಲೆ ಇತ್ತೆ ಒಂದು ಆಂಡ್ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ. ಇತ್ತೆ ಮುಲ್ಪ ಒಂಜಿ ಪ್ಲೇಟ್ಗೆ ಯಾನ್ ಚೂರು ನೆಯ್ ಪೂಜಿದ್ ರೆಡಿ ಮಲ್ತೊನ್ವೆ. ಇತ್ತೆ ನಮ್ಮ ನೆಕ್ ಒಂದೇನು ಪೂರ ಪಾಡ್ದು ಸೆಟ್ ಮಲ್ತೊನ್ಗ. ತುಲೆ ಇಂಚ ಒಂದೇನು ಚೂರು ನಮ್ಮ ಇಂಚ ಪ್ರೆಸ್ ಮಲ್ತದು ಸೆಟ್ ಮಲ್ತೊಂಡ ಆಂಡ್ ಬೊಕ ಒಂದೇನು ಫುಲ್ಲು ಚಪ್ಪೆ ಆವರೆ ಬಿಡೋಡು, ಪೂರ್ತಿ ಆದ್ ಚಪ್ಪೆ ಆವಡು. ಆತ್ನೆಟ ನಮ್ಮ ಒಂದೇನು ಮುಚ್ಚಿದ್ದು ಬುಡ್ಕ ಸೈಡ್ಗೆ. ಇತ್ತೆ ತುಲೆ ಪೂರ್ತಿ ಆದ್ ಚಪ್ಪೆ ಆಯ್ ಬೊಕ ನಮ್ಮ ಇಂಚ ಕಟ್ ಮಲ್ತೊಂಡ ಆಂಡ್ ನಿಗ್ಲೆ ಓ ಶೇಪೋಡ ಅವು ಶೇಪು ನಿಗ್ಲು ಕಟ್ ಮಲ್ತೊನೊಲಿ. ತುಯರತ ಫ್ರೆಂಡ್ಸ್ ಸುಲಭವಾದ ಒಂಜಿ ಮಿಲ್ಕ್ ಪೌಡರ್ ಬರ್ಫಿ, ನಮ್ಮ ಪೇರ್ದ ಪುಡಿಟ್ಟು ಒಂಜಿ ಬರ್ಫಿ ಮಲ್ಪುನ ತುಯರು. ನಿಗ್ಲೆ ಇಷ್ಟ ಆಂಡಂದು ಎನ್ನುವೆ, ಇಷ್ಟ ಆಂಡ ಖಂಡಿತವರ ಟ್ರೈ ಮಲ್ಪಲೆ. ಅಂಚನೆ ನಿಗ್ಲ ಜೋಕುಲೆಗ್ ಅತ್ತಂಡ ಮಲ್ಲಕ್ಲೆ ಪೂರ ತಿನ್ಪಲೆ ಮಸ್ತ್ ಖುಷಿ ಆಪುಂಡಕ್ಲೆ. ನಮ್ಮ ಪೇರ್ದ ಪೊಡಿತ ಬರ್ಫಿ ರೆಡಿ ಆಂಡ್ ತೂನಗನೆ ತಿನ್ಕ ತಿನ್ಕ ಪಂದ ಆಪುಂಡು, ಆತೆ ಟೇಸ್ಟ್ ಆದುಂಡು. ಕಮ್ಮಿ ಇಂಗ್ರೀಡಿಯೆಂಟ್ಸ್ಡ್ ನಮ್ಮ ಬರ್ಫಿ ರೆಡಿ ಆಂಡ್. ನಿಕ್ಲೆ ಮಾತೆರೆಗ್ಲ ಧನ್ಯವಾದ.